Mulut ikan ini burak ini reji. Awu bodu undu bodu pani reji. Ayo nyukian nego nyu deto ka samadhan apne. 20 bag jawanya ini bari benon dulu. Sale bodu me jawanya. School जाने के आप ये ऐसा वो है ना सर रात्र बोर्ड ना रक्का से रक्का से ला मुल रक्का से सरी अच्छा नाना इत्ते कुद्रोली पोपिना प्लानिंग 4 ಗಂಟೆ ಆಡದ ತೊಟ್ಟಿಲ್ ರೆಡಿ ಆಗುಂಡು ತೊಟ್ಟಿಲ್ ಎತ್ರ ಅತ್ತಿಗೆ ಕುಲ್ಲರ ತೊಟ್ಟಿಲ್ ಕುಲ್ಲನ ತೊಟ್ಟಿಲ್ ಕುಲ್ಲನ ಬಾಲೆ ತೊಟ್ಟಿಲ್ ಕುಲ್ಲನ ನಿಕುಲ್ ಕುಲ್ದೆ ಮರನಿ ಕುಲ್ಲದರತ್ತ ಈ ಕುಲ್ಲನ ಈ ಕುಲ್ಲು ಮರನಿ ನಮ್ಮ ಕುಲ್ಲದತ್ತ ಇಟ್ಟು ಕುಳುಂಕ ಅಂದಿರ ವರ್ಣಾತಿ ಜಾನದ भैया कत्तल असद भाई है हमारा पास असद भाई का भाई दा राजा ना अंदा आवा बघा स्पाइडरमैन आयता मात स्पाइडरमैन नकल कुद्रोली बೈದಿರು ಅಲ್ಲೇ ವಾದ್ಯ ಬಡ ಊರಿ ಪುನಃ ಅಲ್ಲ ಉದ್ದ ಪೋಪುನ್ ಚೊಯ್ ಇಂಚ ಊರಿ ಪುನಃ ಉದ್ದ ಪೋಪುನ್ ಯಾ ದ್ವಾರ ಎಂಟ್ರಾ ಒಂದುಲ್ಲ ಅಯ್ಯೋ ಜನಸಾಗರ ಈಗಾಗಲೇ ನಾವು ಕುದ್ರೋಲಿ ದ್ವಾರದಲ್ಲಿ ಎಂಟ್ರಿ ಆಗ್ತಾ ಇದ್ದೇವೆ ಬರದಣ್ಣ ನೀನು ಪೊಣ್ಣುಂಡಿಗೆ ಅಂದ ಅನುಮಾನಾಸ್ಪದ ವ್ಯಕ್ತಿ ಇಲ್ಲಿದ್ದಾಳೆ ಅನುಮಾನಾಸ್ಪದ ಹುಡುಗಿ ಇಲ್ಲಿ ಇರುತ್ತಾಳೆ ಎಂತ ಪಾಪದ ಚಪ್ಪಲ್ ನೀವು ಪಾಪಿ ಅಣ್ಣ ಇಲ್ಲಿ ಚಪ್ಪಲ್ ಇಡ್ಲಿಕ್ಕೆ ಎಲ್ಲಿ ಜಾಗ ಕುದ್ರೋಲಿ ಚಪ್ಪಲ ಬತ್ತನ ಒಂಜಿ ಫೀಲ್ ಇದ್ದ ಕುದ್ರೋಲಿ ಬೇತ್ತೇನೋ ಒಂಜಿ ಚಪ್ಪಲವನ್ನ ಮಲ್ಲ ಗೆನ್ಪುಣ ಇದ್ದ ಕುದ್ರೋಳಿ ನಮ್ಮ ಇತ್ತೆ ನಮ್ಮ ಕುದ್ರೋಳಿಗೆ ಎಂಟ್ರಾ ಒಂದಿಲ್ಲ ನಮ್ಮ ಮಂಗಳೂರಿನ ಪ್ರಸಿದ್ಧ ದೇವಾಲಯ ಕುದ್ರೋಳಿ ದೇವಸ್ಥಾನ ನಮ್ಮ ಮಸ್ತ್ ಜಂಗುಲಿ ಉಂಡು ಜನ ಜಾತ್ರೆ ಜನಸಾಗರ ಇನ್ನಿಯತ್ತ 5ನೇ ದಿನ ಆತ ಯಾ 5ನೇ ದಿನ ಆದ್ಲ ತೊಲೆ ಮಸ್ತ್ ಜನ ಒಳ್ಳೆರು ನಮಕ್ ಈಗಲೇ ಕುಡ್ಲದ ಒಂಜಿ ಕುದ್ರೋಳಿದ ಒಂಜಿ ಫುಲ್ಲು ದರ್ಶನ ತೋಜಾವ ರನ್ನಿಂಗ್ ರೇಂಜ್ ತೊಂಬೋಪುಂಡು ಸಾರದಲ್ಲೇ ವಿಡಿಯೋ ಲೈವ್ ಬರ್ತದೆ ಚಾನಲ್ ಕೊಡ್ಜೊಂಡೆ ಏರಿಗೆ ತೋಚಿ ಅಂಚ ನಮ್ಮ ಕುದ್ರೋಳಿಡುಲ್ಲ ನಮಕ್ ಓಲ ಇದಿಂಜ ಫುಟೇಜ್ ದೆಪ್ಪನಂಚಿನ ಪರ್ಮಿಷನ್ ಇಜ್ಜನು ಆಂಡಲ್ ಎಂಗ್ಲ ಇಡಿಟ್ ದೆತ್ತಾಗೆಲವು ಒಡ್ಜ ಅಂಚ ಇನ್ನು ಒಯ್ದಿನಿ ಅಂಚ ನಮ್ಮತ್ತೆ ಕುದ್ರೋಳಿಡುಲ್ಲ ನಮ್ಮ ಫುಲ್ ಇತ್ತೆ ಅದಿತ್ತ ಪಾರ್ಕ್ಗೆ ಚೈತ್ರ ಗೊಂಜಿ ಪಾರ್ಕ್ ತಿರ್ಗೋಡು ಬಂದು ಭಾರಿ ಆಸೆ ಹಾಂ ಏಪ ಮದ್ಮೇರು ತುಂಬ ಪಾರ್ಕ್ ಓ ಮಾತ ಪಾರ್ಕ್ ತಿರ್ಗದ ಅಂದೆ ಮೂಲು ಪಿಲಿಲ ಪೆತ್ತಲ ಉಂಡು ರಡ್ಲ ಪೋಸ್ ಕೊರ್ತ ಕೊಟ್ಟಕ್ಕು ಅಲ್ಲ ಆತೊಂದು ಸೌಹಾರ್ದತೆ ಆಕಲ್ನ ಸೌಹಾರ್ದತೆ ಅಂಚಿನ ಪಿಲಿತ್ತಲ್ಲ ಅಂದೆತ್ತಲ್ಲ ಅಂಚಿನ ಸೌಹಾರ್ದತೆ ಉಂಡು ಮೂಲು ಜಿಂಕೆ ಉಂಡು ತುಲ
ಬಲೆ ಬಲೆ ನಮ್ಮ ಜವನೆ ದಿಕ್ಕದೆ ಓಡಿಪೋನು ನಮ್ಮ ಜವನೆ ದಿಕ್ಕದೆ ಎಂಚ ಎಂಚ ನಡತೊಂದು ದಸರಾ ಮಾತ ದಸರಾ ಗ್ರ್ಯಾಂಡ್ ಉಂಡು ಈ ಸರ್ತಿ ಗ್ರ್ಯಾಂಡ್ ಉಂಡು ಅವು ಎಡ್ಡಾತನ ಪಾಡು ಚೈತವನ್ ಮನೆ ಈದಾನ ಆಂಟಿನ ಕೈ ತಲಗೊಲ್ಲುದನೆ ಚೈತ್ರವನ್ನೇ ಅರ್ಥಲ್ಲ ಬೇಗ ಬೈದ ನೈಕ್ ಆಂಟಿನ ಕೈ ತಲಗೊಲ್ಲಾರ ಜೋಕ್ಲೆಗೊಂದು ಆಂಡ್ ಜೋಕ್ಲೆಗೊಂದು ಆಂಡ್ ಇದು ಆಂಡ್ ಜೋಕ್ಲೆ ಓ ಚಾನೆ ಮಕ್ಕಳ ಮೇಲೆ ನಿಗಾ ಇಡಿ ಮಕ್ಕಳ ಮೇಲೆ ನಿಗಾ ಇಡಿಯಾ ಚೈತನ ಮೇಲೆ ನಿಗಾ ಇಡಿ ಮತ್ತು ಜೇಬುಗಲ್ಲರಿದ್ದಾರೆ ಚೈತವನ್ನು ಜಾಗ್ರತೆ ಮಾಡಿ ಕಿಸೆಯಲ್ಲಿ ಹಾಕಿಕೊಂಡು ಹೋಗಿ ಚಪ್ಪಲ ಇಡುವ ಸ್ಥಳದಿಂದ ಆದಷ್ಟು ಬೇಗ ಚಪ್ಪಲ್ ತಗೊಳ್ಳಿ ಓ ಸೀಟೋಲು ಉಂಟು ನಿನ್ನಣ್ಣ ಬತ್ತೊಂದು ಯಾನೊಂದು ಮಾತ ಪಾಡು ಮಾತ ದಾದಾ ಬೋಡ್ ಮನೆಕ್ ಮೂಲ್ ಪಣ್ ಮೂಲ್ ಪಣ್ ದಾದಾ ಬೋಡ್ ಮೇ ಓ ಆನೆನಾ ಕುದುರೆನಾ ಮೂಲ್ದಿಲ್ಲ ಆನೆ ಎಂಜ ಮಾಡಿ ಗೊಬ್ಬಣ ಅವು ಬ್ಯಾಗ್ ವಾಡ ನೀನು ತಿಂಜ ಒಂದು ವೈರ್ ಆಪ್ ಬ್ಯಾಗ್ ನಮ್ಮೂದಲ್ಲ ಐಟಮ್ ಉಂಡ ನಮಗೆ ಬೋರ್ಡ್ ಆಪಿನ ಅಂದ ಈ ದೂರ ಬೈದಿನಿ ಇದೇ ಬಂಡ ಓಡೇನು ಗೊತ್ತು ನಂದು ಕುದ್ರೋಳಿ ಓಲೋ ಕುದ್ರೋಳಿ ಅಪ್ಪ ಕುದ್ರೋಳಿ ಜಾತ್ರೆ ಗೊತ್ತಾಂಡ ದಸರಾ ಹಾಂ ಅಪ್ಪಾಗ ನಮ್ಮ ಮೂಲ ತಿಕ್ಕನೇನು ಬೂರಕ್ಕೆ ಏನೆರಜ್ಜಿ ಅವು ಬೋಡು ಒಂದು ಬೋಡು ಪಣಿ ಎರಜ್ಜಿ ಪೂರ ನಮ್ಮ ಇಲ್ಲಡುಂಡು ಪೊಟ್ಟಲ್ಲ ಜಿಯೋ ಮಚ್ಚಾಡ್ ಮೆಂಪರ್ ಟ್ಯಾಕ್ದೆ ಮೂಲು ಕುಲ್ಜಾಲ್ ಸೋಡಾಡಿ ಗೊತ್ತಾಂಡ ನಮಕ್ ಮೂಲ ದಾದ ತೋರ್ ಪೇರ ಏನು ಮಾತ್ರ ತಿನ್ರೆ ನಮಕ್ ಏನ್ ರೆಜ್ಜಿ ಏನು ಅದಕ್ಕೆ ಏನು ಎರಜ್ಜಿ ಗೊತ್ತಾಂಡ ಗೊತ್ತಾಂಡ ಓ ಒಂದು ಓ ಬೋರ್ಡ್ ನಿಕ್ ಓ ಬೋರ್ಡ್ ನಿಕ್ ಓ ಓ ಬೋರ್ಡ್ ಬನ್ ಅವ್ವ ಅವ್ವ ಗಾಲಿ ಯಾನವತ್ತು ಅಂಚಿನ ಪ್ಲಾಸ್ಟಿಕ್ ಹತ್ತು ಕೂಡ ಅಂದೇ ಓ ಮೂಲ ಉಂಡು ಈ ಲೈನ್ ಅವು ಗಾಲಿ ದೆಪ್ಪಲ್ಲ ದೆಪ್ಪೆಂಬಿ ಗಾಲಿ ದೆಪ್ಪೆ ಬೊಕ್ಕ ಗಾಲಿ ಗಾಲಿ ದೆತ್ತದ ನಮ್ಮೆ ಮಾರೋದತ್ತೆ ಜವನಿ ನಿನ್ನಂಚನೆ कितना रे 20 का कमी नहीं है 20 उंडा है ऐसा करो ओपन आए कोई केन ने कोई देते होगा समाधान आपने 20 में जवनी ये बारी बेनों ले साले बोर्ड में जवनिया स्कूल जाने के आप ऐसा वो है ना ನನ್ನ ಒಯ್ಯನ ಕೇಂಡ ಜಾಗ್ರತೆ ಗೊತ್ತಾನ ಗೊತ್ತಾನ ನನಗೇನು ರಜ್ಜಿ ನನ್ನ ತಿಕ್ಕನಾಗಲ ಮಂಡೆ ಪೂರ ಹಾಕೊಂಡು ಮಂಡೆಗೆ ಹಾಕಿರತ್ತು It happens. ಅತ್ತೆ ನಮ್ಮನ್ನ ಮಾತಾಡ್ಬೋದು ಹೊರ್ತೆ ಪಾರ್ಪಿಂಗ್ ಮಾರ ಎಂಚ ಮನಸ್ಸು ಬರ್ತದೆ ನೀಕು ಮಂಡೆ ಕೊಟ್ಟಾರೆ पूरे चाहिए नहीं चाहिए हमको नहीं पता है ನಾಳ ಕೇಂದ್ರಲ್ಲಿ ಮಗ ಅವು ಮಾತ್ರ ನಿಕ್ಕಿ ಓ ಗಾಯ್ಸ್ ನಮ್ಮ ಅಂಚೈತೆ ಕುದ್ರೋಳಿ ಆಂಡ್ ಕುದ್ರೋಳಿಗೆ ಒಂಚೂರು ಲೈಫ್ ಹೋದು ನಮ್ಮ ದೇವೇರನ ದರ್ಶನ ಪುರ ಮಲ್ತದು ಒಂಚೂರು ಸಂತ ತಿರ್ಗೊಂದು ಒಂಜಿ ಸೋಡಾ ಸರ್ಬತ್ ಪರ್ದು ಭತ್ತ ಭಯಂಕರ ರಶ್ ಉಂಡು ನನ್ನ ಇತ್ತಂಜಿ ಜಪ್ಪು ಟೆಂಪಲ್ಗೆ ಪೋಡು ಬಂದು ಉಂಡು ತೂಕ ಅಂಡ ನಮ್ಮ ಜಪ್ಪು ಟೆಂಪಲ್ಗೆ ಪೋಕ ಮುಖಿ ಬರೋಡ ಕುದ್ರೋಳಿ ಆದ ಇತ್ತೆ ಇಂಕಲ ಜಪ್ಪಿನ ಮಗರು ಶ್ರೀ ಆದಿಮಾಯಿ ಕ್ಷೇತ್ರಕ್ಕೆ ಹೋಗಂದಿಲ್ಲ ಬಾರಿ ಬೇಗ ಬಿದ್ದಾಡ್ಯ ಬೇಗ ಒಂಜಿ ಒಂಜಿ ಒಂಜರ ಗಂಟೆದಲ್ಲ ಹೋದಲ ಪಿದಾಯಿ ರಪ್ಪ ಬತ್ತೀನಿ ಮಧ್ಯಾಹ್ನ ಬೈದು ಆರಾಮ್ಸೆ ದೊಂಬಿತ್ತುಂಡೆ ಆದ್ರೆ
ಉಂಟು ನೈಟ್ ಉಂಟು 10 ಗಂಟೆ 10 ಗಂಟೆ ನೈಟ್ ಲೈಟಿಂಗ್ಸ್ ಐಕ್ ಮತ್ತ ಶೋಕ್ ಲೈಟಿಂಗ್ ಲೈಟಿಂಗ್ ರಾತ್ರಿ ಬೋರ್ಡ್ ನಾ ರಕ್ಕಸೆ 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 ಮುಲ್ ರಕ್ಕಸೆ ಐದುಲ ಸೊಂಟಾಡಿ ರಿಯಲ್ ರಕ್ಕಸೆ ಎಂದು ಬಾಡಿ ಯಾವನಿ ನಟ್ಟು ನಕಲು ಬಾಡ್ನನೆ ನೋ ಏಸ ಅಕಲ ಮೋಣದ ಎಂಚೂರ್ಲಂದು ಇಚ್ಚಿ ರಕ್ಕಸರ ಗಾಂಭೀರ್ಯ ಇಚ್ಚಿ ರಕ್ಕಸೆ ಬೋರ್ಡ್ ಮಾಸಣ ನೀವೇ ಆಡೋದು ಈ ಸಲ ಪೂರೆಲ್ಲ ಸಾವಿರದ ಇವತ್ತು ಸಿಂಹ ಎಂಗಲ ಮುರತರಡು ಒಂಜಿ ಮಂಜು ಐದು ಮುರನಿ ರಡ್ಡು ಬರ್ಪುಂಡು ಅವಾಗ ಜಂಕ್ಷನ್ ಹಿಡಿದು ಬರ್ಪುಂಡು ಅದೇ ದಾನು ಪಂಡ ಈತನ ಬೈದು ಜಿ ಇನಿ ಬತ್ತನ ಇಲ್ಲದೆ ಸೊಲಿಜ್ಜ ಕಾಳಿ ಹೊತ್ತು ತೂದು ಓಡತ್ತೆ ನೋಡಿ ವಿಶೇಷ ದೇವಸ್ಥಾನ ಬರ್ತೀನಿ ಜಪ್ಪು ಸರಿ ಓಕೆ ನಮ್ಮಂಚ ಜಪ್ಪು ಶ್ರೀ ಆದಿಮಾಯ ದೇವಸ್ಥಾನ ಜಪ್ಪು ಜಪ್ಪಿನ ಮೊಗರು ಚಡೆಗೆ ಬತ್ತ ಅಲ್ಪ ದೇವಿನ ದರ್ಶನ ಅದು ಇತ್ತೆ ನನ್ನ ಸೀದಾ ಪಿದಾಡ್ನಿ ನನ್ನ ಸೀದಾ ನಮ್ಮ ಹೋಮ್ ಟೌನ್ ಗಾಡ್ಸ್ ಓನ್ ಕಂಟ್ರಿ ಓಕೆ ಗಾಯ್ಸ್ ನಮ್ಮ ಕುದ್ರೋಳಿ ನಮ್ಮಂಜಿ ದಸರದ ಒಂಜಿ ಜಾತ್ರೆಗೆ ಮತ್ತೆ ಪೋದು ಬತ್ತ ಅದ ಅಂಚ ಪೋದು ಇತ್ತೆ ಇಲ್ಲಡೆ ಬತ್ತ ಹಿಡಿದು ಬಕ್ಕ ಜಪ್ಪುಗು ಬೋದಿತ್ತ ಜಪ್ಪುಗು ಮಾತ ಪೋದು ಅಲ್ಪ ದೇವಿಯನ ದರ್ಶನ ಮಾತ ಪಡೆದು ನಮ್ಮ ಇತ್ತೆ ಫೈನಲ್ ಆದು ಇಲ್ಲಗೆ ರೀಚ್ ಆಯ ಅಪ್ಪಗ ಒಂಜಿ ಸಿಂಪಲ್ ಲಾಗ್ ಕುದ್ರೋಳಿ ದಸರದ ಪಂಡಾವು ಎಂಗ್ಲು ಒಂಜೇ ದಿನ ಪೋತಿನ ನಮ್ಮ ಕಾಂತಾರದ ಮೂವಿಗ್ಲ ಪ್ಲಸ್ ಕುದ್ರೋಳಿ ದಸರಾಗ್ಲ ಒಂಜೇ ದಿನ ಪೋಯಿನ ಐನ ಎರಡು ಬ್ಲಾಗ್ ನಾನು ಹಾಫ್ ಮಲ್ತ ಪಾಡ್ನಿ ಅಪ್ಪಗ ಎಂಚಾನ್ರಿ ಕುದ್ರೋಳಿ ಎಂಚಿನ ಮಾತಾನು ಖುಷಿ ಅಂಡ ಎಂಚ ಫೈನಲ್ ಆದ ಬೆದಾಲ ವಿಷಯ ಇಜ್ಜಿ ಈ ಲಾಗ್ನು ಇಡೆಗೆ ಎಂಡ್ ಮನ್ಪುಣ್ಯಕ್ಕೆ ದುಂಬು ನಮ್ಮ ಚಾನಲ್ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ತಿಜರ ಐನಾತ್ ಬೇಗ ಸಬ್ಸ್ಕ್ರೈಬ್ ಮನ್ಪೆ ಲೈಕ್ ಮನ್ಪೆ ಶೇರ್ ಮನ್ಪೆ ಐನಾತ್ ಬೇಗ ನಮಗೆ 20,000 ಸಬ್ಸ್ಕ್ರೈಬರ್ ಆವಡು ನನ್ನೊಂಜಿ 500 ಸಬ್ಸ್ಕ್ರೈಬರ್ ಆವಡೈಕ್ ಐನಾತ್ ಬೇಗ ಸಬ್ಸ್ಕ್ರೈಬ್ ಮನ್ಪೆ ಅಂಜನ ಐನಾತ್ ಬೇಗ 25 ಆವಡ್ ನಂಗೆ ನೆಕ್ಸ್ಟ್ ವಿಡಿಯೋ ತಿಗ ಈ ಲಾಗನ್ ಇಡೆಗೆ ಎಂಡ್ ಮಂತದಲ್ಲೇ ಅತನೆಟ್ಟ ಟೇಕ್ ಕೇರ್ ಬೈ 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 see you see you